ಚಂಡೆ ಹಣ್ಣಿನ ಬಂದಿದ್ದಿ ಹೌದು ಇರ್ಲಜ್ಜರ ఒక్క నాయి ఇత్తిన ఉలైపోవడం వల్ల బంగ నాయి పెరిగి వస్తుంది సావు ఒక ಇಂಚಲ್ಲ ಗೇಟ್ ಬೀಗ ಹಾಕಿದೆ ಮಾರೆ ನೀವೆಲ್ಲಿ ಹೋದದು ನಾನು ಹೊರಗೆ ಹೋಗಿದ್ದೆ ಹೌದಾ ಒಂದು ತಿಂಗಳಾಯ್ತು ಪೇಪರ್ ದುಡ್ಡು ಇನ್ನೂ ಬರಲಿಲ್ಲ ಯಾವಾಗ ಬರ್ಲಿಕ್ಕೆ ಪೇಪರ್ ದುಡ್ಡು ಕೊಡುವ ಇವರೇ ನೀವು ಯಾಕೆ ಅಷ್ಟು ಇದು ಮಾಡ್ತೀರಾ ನಾನು ಅವ್ರ ಹತ್ರ ಹೇಳ್ತೇನೆ ಅವರ ಹತ್ರ ಅವರಿಗೆ ಸಂಬಳ ಆಗ್ಲಿಲ್ಲಲ್ಲ ಅವ್ರು ಯಾವ ದರಿದ್ರ ಕಂಪನಿ ಕೆಲಸಕ್ಕೆ ಹೋಗುದು ಯಾಕೆ ಹಾಗೆ ಮಾತಾಡ್ತೀರಾ ನೀವು ಕೊಡ್ತೀನಿ ನಿಮ್ಮ ದುಡ್ಡು ಇಲ್ಲಿ ಓಡಿ ಹೋಗುದಿಲ್ಲ ನಾವು ಕೂಡ ಓಡಿ ಹೋಗುದಿಲ್ಲ ಹೌದು ನಾನು ಅಲ್ಲಿ ಪೇಪರ್ ತರ್ತೇನಲ್ಲ ಅವ್ರ ಸಹ ಓಡಿ ಹೋಗುದಿಲ್ಲ ಅವ್ರು ಕೇಳ್ತಾರೆ ಬೊಬ್ಬೆ ಹೊಡಿತಾರೆ ಅಯ್ಯೋ ಕೊಡ್ತೇನೆ ಮಾರಾಯರೇ ಮತ್ತೆ ಹೇಗಿದ್ದೀರಿ ವಿಶೇಷಗಳೆಲ್ಲ ಪೇಪರ್ ಕೊಡ್ಲಿಕ್ಕೆ ಪೇಪರ್ ಲೇಟ್ ಆಗ್ತದೆ ಬರುವಾಗಲೇ ಲೇಟ್ ಆಗ್ತದೆ ಏನು ಮಾಡ್ಲಿಕ್ಕೆ ಆಗುದಿಲ್ಲ ಬೇಗ ಎದ್ದೇಳುದು ನಿಮ್ಮ ಮಗ ಯಾವಾಗ ಬರ್ಲಿಕ್ಕೆ ಸಂಜೆ 6 ಗಂಟೆ ಆಗ್ತದೆ ಸಂಜೆ 6 ಗಂಟೆ ಎಲ್ಲಿ ಟೀಚರ್ ಸ್ಕೂಲ್ ಕೊಣಾಜೆ ಅದು ಗೊತ್ತುಂಟು ನನಗೆ ನೀವು ಅದೆಲ್ಲ ಇದು ಮಾಡೋದು ಬೇಡ ಟೀಚರ್ ಆಗಲಿ ಮಾಸ್ಟರ್ ಆಗಲಿ ಅದು ಅಲ್ಲ ನಾನು ನೋಡಿದ್ದೀನಿ ಮತ್ತೆ ನೀವು ಹೊತ್ತು ದೊಡ್ಡ ಹೊಸತ್ತು ಒಂದು ಪರಿಚಯ ಮಾಡಿದೆ ಕೊಂಜೋಳ ಸಾಧಾರಣ ಎಂಚಿನೇ ಓಲ್ 13 ನಿಮಿಷ ಲೇಟ್ ಇನ್ ಪೇಪರ್ ಆ ಪೊಡ್ಜೋನ ಪೂರ ಗಪ್ಪೆ ಬಾತರದುಲ್ಲರಿರು ಎಂಚಿನೊಂದು ಎಂಜಿನಿ ಎಕ್ಸ್ ಮಿಲಿಟರಿ ಮೂಲ್ ಬರ್ಚಿ ಇರ್ನ ಮುಲ್ಪತ ಪೇಪರ್ ಕೊರ್ಲೆ ಗೊತ್ತುಂಡು ಇಂಗ್ಲಿಷ್ ಇಂಗ್ಲೀಷ್ಲ ಉಂಡಿ ಐತಿ ಸಾವು ಈರೊಂಜಿ ಹೊಸ ನಮ್ಮನೆದ ನರಮನೆ ಸತ್ಯ ಅನ್ಪೇನ್ ಹಿರಿಯ ಮಿಲಿಟ್ರಿ ಅಲ್ಪಾಡ್ದು ಆವನ್ನಿಗೆ ಕಟ್ಬಿಡ್ತೀನಿ ಅನ್ನೋದೇ ಇದನ್ನ ಮಿಲಿಟ್ರಿದ ಜನ ಪಂತಿನ ಜನ ಹತ್ತುಂದು ಎಂಚಲ್ಲಾರು ನಾಳೆ ಸೈಲೆಂಟ್ ಆಗಿ ನಡಿ ಸೌಖ್ಯತ ಏನು ಸೌಖ್ಯ ಅದಾನೆ ಪೇಪರ್ ಒಂಜಿ ಕೈಕ್ ತಿಕ್ಕಿ ಕೂಡ್ಲೆ ಒಂಜಿ ಬಲ ಬರ್ಕೊಂಡು ಯಾಕೆ ಪೇಪರ್ ದಾತ 7 ಗಂಟೆಗೆ ಒಂಜಿ ಪೇಪರ್ ಓದಿಸಿದ ಅವು ಸರಿ ಅಪ್ಪಚ್ಚಿ ಆಯ್ರೆ ಮೋಷನ್ ಪೋಪು ಜೋಡು ವೈಶ್ಯಾಂದ ವಿಷಯ ಅತ್ತು ಮಗ ಪಂಡ ಒಂಜಿ ಇಂಚಿನ ಆಯ್ನಲ್ ಕಾಪ ಅವನ್ ಎನರ್ಜವ್ ಪೇಪರ್ ಚಾಪರ್ಯಾರ ಚಾಪರ್ತಿ ಚಾಪರ್ಲೆ ಆಂಡ ತೈರ್ನ ಇನಿಕ ಡ್ಯೂಟಿ ಲಾಸ್ಟ್ ಇಲ್ಲ ತಂದು ಹೆಜ್ಜೆ ಅವಳು ಒಂಜಿ ಕುಟಂಜೆ ಪೇರು ಒಂಜಿ ಬಲೆ ಚಾಪರ್ಲೆ ಬಾಯಮ್ಮ ಏಪಲ ಆ ಪೇಪರ್ ದಾನಿ ಬರ್ಪೇರು ಪೋಪೇರು ಒಂಜಿ ದಿನ ಅಂಡಲ ಚಾಪರ್ಲೆ ಇದರಗಿನ್ ವೇರು ಅಂದ ಆ ಪೊಂಜೋ ಚಾ ಕೊರಿಯರ ಕೊರ್ಪುಂಡು ಕೊಡ್ತಾಯಿ ಬಕ ಪಿರ ನೇರ್ಪುಂಡು ಆ ನೆರಟದ ಚಾ ಪರ್ಜಿನಾನೆ ಬಲೆ ಇನಿ ಎಕಡ್ಲ ಕೇಂಡು ಅಳೆ ಅಕ್ಕ ನಮಸ್ಕಾರ ಗೈ ಬತ್ತಾರಾ ನಮಸ್ತೆ ನೀ ಲೇಟ್ ಒಂಜಿ 10-16 ನಿಮಿಷ ಅತ್ತ ಲೇಟ್ 13.5 minutes ಈರ್ನ 13.5 ಅವಳು ಅರೆಪ ಕಡೆಯರೆ ಪಾಡ್ದೆ ಜನ ಅಂಚಿ ಪೋಪಿನಿ ಓವ್ಲ ಕೆಲಸ ಮಲ್ತಿಜಿ ಪೂರ ನಿಕಲ್ ಪಟ್ಟದ ಬೇಲ ಅನ್ಪಾರು నేలలోంచి పట్టది మలపరాపజా ఇంచిన పట్టును నీకు లేపల పట్టది అత్త మాతల మల్పుని నేలలోంచి పట్టది మల్పులే ಒಂತ ಈರು ಕಡೆಲೆ ಒಂತ ಆರು ಕಡೆ ಆಡು ಅತ್ ಕಡೆನಾರೆ ಒಂಜಿ ಕೆಲಸ ಮಲ್ಪುಜರು ಈರು ಕಾಲಿ ಕೂಟುನು ನೀರು ಡೈಲಿ ಬರ್ಪರತ್ತ ಏತ ಸರ್ದಿ ಪಂತೆ ಒಂಚೂರು ಮೀನು ಪಸಂಬಲೆ ಎಂಚಲ ಮೂಲು ಮುಟ್ಟ ಬರ್ಪರ್ ಮೀನು ಪಸಂಬಲೆ ನೇ ಮೀನು ವರ ಕಂತದ ಬೊಡ್ಚಿಂದ వంట ಎಂಕಲ್ ಬಕ ಎನ್ನ ಓಡೆ ಕೊನಪುನಿ ಬೊಡ್ಚಿದ ಬಂಡ್ಪಿನಿ ಅಂಚ ಆಪಜಿ ಆಪುಜಿ ಬಂಡ್ಲೆ ಅಂಚ ಅಂದ ಏನಾರು ತುಂಬ ಸಾಯ್ ಬೇರೆ ಮೀನು ಪತ್ತೋ ಮತ್ತಾರನ ನಿಕಲ್ ರಪ್ಪ ಅನ್ಪಾರ ಮೀನು ಬಡ್ಚಿನ ಕೊನ್ಲೇನು ತುಂಬ ಅಂಚ ಅನ್ಪುಂಡು ಕ್ರಿಕೆಟ್ ಮ್ಯಾಚ್ ಉಂಡು ಕಡಕ್ ಕೊಂಚಿ ಚಾಮಲ್ ತುಕರ್ಲ ವಾಸಣ್ಣ ಕಡಕ್ ಕೊಂಚ ಚಾಮಲ್ ಪರೆ ಒಂಜಿ ಪ್ಯಾಕೆಟ್ ಒಂದು ಪೇರ್ ಕಣಪಿನಿ ಐಟ್ ಕಾಂಡೆ ಚಾವಡು ರಾತ್ರಿ ಚಾವಡು ಬೊಕ್ಕ ಬಯ್ಯಡು ಒಂಜಿ ಗ್ಲಾಸ್ ಪೇರ್ ಕಣದೆ ಹಂಚಿ ಮಾಡ್ತೀನಿ ಬೊಚ್ಚು ಬಟ್ಟಿಲ್ಲ ಎತ್ತದ ಇಂಚನೇನ ಬರ್ರೆ ಚಾ ಕೊರ್ಗುನಿ ಇರೇ ಬೋಡ ಐತೆ ಚಾ ಬೋಡ ಬೊಚ್ಚು ಬಚ್ಚಿ ಯಪ್ಪ ಓದ್ಲೆ ಬೇಗ ಪೋಲೆ ಈರ್ ನೇನ್ ಪತ್ತು ನಿಂಚ ದಿನ ದೆಪ್ಪುವರ್ ಮಾರೇರೆ ಕನ್ನ ಚಾಲ ಅವು ಮಾರೇರೆ ಎಂಕ್ಲೆಗೆ ಪೇರ್ ಪಾಡ್ದೆ ಬೋಡುಂದ ಪಾಯಮೊಂಡತ ಪಾತಿರ್ರೆ ತೂವರೆ ಮಾತ್ರ ಅಂಚ ಅತ ನಿಕಲ್ನೇಟ್ ಪೂರ ಹೆಚ್ಚ ಅಂಚನೆ ಅತು ಉಲೈ ಬಾರಿ ಎಡ್ಡೆ ನಂಗೆ ಗೊತ್ತುಂಡು ಅವ್ಬಿಡ್ಕ ಬಾರಿ ಎಡ್ಡೆ ಉಂಡು ಒಂದು ಬಾರಿ ಕ್ಲೀನ್ ಎಡ್ಡೆ ಉಂಡು ಹಾರ್ಟ್ ಎಂಕಲ್ನ ಪೂರ ಒಂದು ಕುರಿದೆನು ಅಂಚತ್ತು ಪಣ್ಯಾನ್ ಎಡ್ಡೆ ಜನ ಸೆಲ್ಫಿ ಇದೊಂದು ಜೇರಾ ಫೋಟೋ ಅವು ಅತ್ತಿ ಸಾವು ಅಕ್ಲಾಗ್ಲೆ ಓನ್ ಬೆತ್ತೊಂದು ಕೆಲಸ ಮಾಡ್ಪಿರತ್ತಾ ಸೆಲ್ಫ್ ಸರ್ವಿಸ್ ಅವೇ ಮಾಡ್ಕೊಂಡು ಇತ್ತೆ ಮಾತೆರ್ಲ ಇತ್ತೆ ಅಂಪನ ಟಂಚ್ ಹೋದ್ ಬಂದಾಗ ಅಕ್ಲೆ ಪೇರ್ ತೆತ್ತೊಂಡು ಅಂಗಡಿ ಇರ್ದು ಎಲ್ಲೆಗೆ ಗೂಡಂಗಡಿ ಪೇರ್ ತಿಕ್ಕೊಂಡು ಮತ್ತಾರು ಪೇರು ಫ್ರಿಡ್ಜ್ ಇರ್ದಿ ಪೇರು ದುಮ್ಮು ಮತ್ತೆ ಎಂಕಲ್ ಬಣ್ಣ ಫ್ರಿಡ್ಜ್ ಐತೆ ಓದು ದಾಂಡ ಇಂಗ್ಲಿಷ್ಲ ಕನ್ನಡಲ ರಡ್ಡುಲ ಪೇಪರ್ ಕಣಪಿನಿ ಪಂಡ್ಲೆ ದಾಯಕ್ ಬಂಡ ಇಂಗ್ಲಿಷ್ ಬರ್ಪುಜಿ ಅಲೇ ಫಸ್ಟ್ ಕನ್ನಡ ಓದುನಿ ಏರು ಸೈತುಂಡು ಏರು ಪುಟ್ಟುದಿ ನಿಂದು ಬೊಕ್ಕ ಕನ್ನಡ ಓದು ಬರ್ತ ಇಂಗ್ಲಿಷ್ ತುದಿ ಅಂಕ ಅನ್ಪಿನಿ ಅಂಚನೆ ಹೊರಗಡೆ ಆಡಂಬರ ಒಳಗಡೆ ಗೋಣಿ ಸೊಪ್ಪು ಡೆಹ್ರಾಡೂನು ಏರಿತೀನಿ ಇನ್ನು ಆಯ್ತೇನಾ ಡೇರಾಡೂನು ಪೋದು ಮಾತ
ತೆಗ್ಲ ಗುಂಡು ಪಾಡ್ದೆ ಒಂಜಿ ಗುಂಡು ಬೇರೆ ತಿಗಲೆ ಎಡ್ಡೆತ್ತಿಡು ಇರೇಗ ನೇನ್ ಪತ್ತೊಂದಿನ ದೆಪ್ಪೊಲೆ ಮಾರೆ ಆ ಪೊಂಜೋ ಹೀರು ತಯ್ಯರ ಕಾತೊಂದು ನಾನು ಅನ್ನೋಡ್ತಿ ಎರಡಲ್ಲ ಪಂಡ್ರೆ ಬೋಡ್ಚಿ ಪನ್ಪುಂಡೆಗೆ ತೋಜ್ಜಿ ಯಪ್ಪ ಆ ಪೊಂಜೋ ಬಾಯಿ ಬುಡ್ನದಲ್ಲ ಒಂದು ನೆತ್ತ ಕಂದೋಡಿ ಬಾಯಿ ಬುಡ್ಲೆಕ್ಕ ಯಪ್ಪ ಎಂಕ್ ಚಾ ಬುಡ್ಚಿ ಬರ್ಪಿ ಪಂಡೆತ ಐತೆ ತುಲೆ ಒಂಜಿ ಚಾ ಮಲ್ತು ನಾನು ಹೆಚ್ಚಿನ ತೂತಿ ನಿಖಲ್ ನೇಟ್ ಅಂಜೋಲು ಬೇಲೆ ಅನ್ಪುಂಡು ಪುಂಜೋಲು ಪೇಪರ್ ಇಂಚ ಒಂದು ಪೇಪರ್ ಓದು ಊರೆಟ್ಲ ಅಂಚನೆ ಉಂಡ್ಯಾ ಅವು ಮಾತ ಬಡ್ಚಿ ಔಪುರ ಬುಡ್ಚಿ ಊರೆಟ್ಲ ಉಂಡವು ನಾ ದುಂಬು ಖಾಲಿ ಕಾಂಡೆ 4 ಗಂಟೆಗೆ ಪೇರು ಬರೋಂತು ಅಪ್ಪ ಬಾಟ್ಲಿಡ್ ಪೇರು ಬರ್ಪುನು ಬಾಟ್ಲಿಡ್ ಪೇರ್ಲ ಇಂಚ ಇತ್ತದ ಲೆಕ್ಕ ಈ ಪೇರು ಹತ್ತವು ಇತ್ತೆ ಪಚ್ಚೆ ಬೇತೆ ನೀಲಿ ಬೇತೆ ಆ ಬೇತೆ ಈ ಬೇತೆ ಉಂಡತಿ ಅಪಗ ಅಂಚತ್ ಅಪಗ ಬಾಟ್ಲಿಡ್ ಪೇರು ಬತ್ತನ ಮಿತ್ ಬೆಣ್ಣೆ ಕ್ಲೀನ್ ಗೊತ್ತಾಪ್ನು ಆ ತಪ್ಪ ಪ್ಲೇನ್ ಐಕ್ ಗೋಲ್ಡ್ ಒಂದು ನಮ್ಮ ಬುಳ್ಳಿದ ಪೇಪರ್ ಕವರ್ ಅಂಚಿನ ಪೇಪರ್ ಐದು ಬಕ್ಕ ಇತ್ತೆ ಪ್ಲಾಸ್ಟಿಕ್ ಬರ್ರೆ ಸುರುವಾನ್ ಅತ್ತು ಇತ್ತದ ಪೇರುಕು ಪೂರ ಬೇತೆ ಬೇತೆ ಪುದರ್ ಉಂಡು ಇತ್ತೆ ಬೇತೆ ಒಂಜೆ ಸಿಸಿಲ ಬಾಯಿನ ಲಿಲ್ಲಿ ಬಾಯಿನ ಅವು ಇಲ್ಲ ಅಲ್ದು ಕೊರ್ಪುನ ಅವತ್ತು ಬನ್ನಿ ಗೌರ್ಮೆಂಟ್ದ ಪೇರಿಂದುವೆ ಬರೋಂತೀನಿ ಇಂಚಿನ ಏಟ ಅಪಗ ದಪ್ಪ ಪೇರು ಇತ್ತದ ಪೇರು ಇಂಚಿನ ಇತ್ತ ಕಲಂಕ ನೀರು ಇರ ದಪ್ಪ ಪೇರು ಬಂಡ ಪಚ್ಚ ತೊಟ್ಟೆಗೊಂಡ್ಲೆಂದು ಒಂದು ಪೇರು ಇತ್ತ ಪಕ್ಕ ಇಂಚಿನ ಆತನ ಕೇಂಡ ದುಂಬು ಎಂಕಲು ಎತ್ತೋ ಇಲ್ಲಡ ಪೇರು ಪಾಡೊಂತ ಇತ್ತ ಪೇರು ಜಿಂಜ ಇಲ್ಲಡ ಪಾಡ್ರೆಜ್ಜಿ ಇತ್ತದ ಕೇಂಡ ಮತ್ತೆ ಅಕ್ಲಕ್ಲು ಓನ್ ಕಣ ಪೇರು ಅಲ್ಪ ಅಂಗಡಿ ಈರೇದಲ್ಲ ಕೆಲಸ ಇಜ್ಜ ಮಾತ ಜನ ಅವಳು ಕಾತೊಂದುಲ್ಲೇರು ಕುಲ್ಲುದು ಎಂಚಿನ ಪಟ್ಟಗ ಬತ್ತೇರ್ನಿ ಯಾರು ಚಾ ಕೊರ್ಪನ್ಲೆ ತಿನ್ನತಿ ಒಂದು ಜನದ ಬುಡ್ಲೆ ಇಡೀ ದಿನ ಒಂಜಿ ಕೆಲಸ ಮಲ್ಪುಜಿ ಅದೇ ಅರೆಡ್ದು ಈರೆ ಅವಲೆಂಜು ಪಂಡ ಪಂಡ ಓ ಕೆಲಸ ಅಲ್ಪರೆ ಉಪಕಾರ ಅಂಚ ಎಂಕೆನ್ನ ಪುಡಿಯರ್ ತಿಕ್ಕು ಅಂದಿ ದುಂಬು ಅಪ್ಪಗ ಎಂಕಲ ಆತ್ ಇಲ್ಲಡೆ ಪೇರು ಪಾಡೋಂತ ಪೇಪರ್ ಪಾಡೋಂತ ಇತ್ತೆ ಪೇಪರ್ಲ ಕಮ್ಮಿ ಪೇಪರ್ ಕಮ್ಮಿ ಆತನ ಪೇಪರ್ ಕಮ್ಮಿ ಪಂಡ ಇರ್ನ ನೆಟ್ ಬರ್ಪುಣತ್ತೆ ಮೊಬೈಲ್ ಬರ್ಪುಂಡು ಪೇಪರ್ದ ನಾನು ರಡ್ಡು ಪೇಪರ್ ಓದು ಇಂಗ್ಲಿಷ್ ಕನ್ನಡ ಅಂದ ಇರ್ದಾದಲ್ಲ ದೆತ್ತೊಂದು ನೆಟ್ ಎಂಕಲ್ ಬರ್ಪೈಡೆ ಗಾತೆ ಇತ್ತೆ ಮತ್ತೆ ಮೊಬೈಲ್ ಮತ್ತೆ ಬರ್ಪುಣತ್ತೆ ನ್ಯೂಸ್ ಐನೇಕುಲು ಒಂದು ಪೇರು ಬಕ್ಕ ಹತ್ತನ ಟಿವಿ ಉಂಡತ್ತೆ ಮಾತ ಇಲ್ಲ ಅಲ್ಲ ಟಿವಿ ಇಟ್ಕೊಳ್ಳೋ ಒಂದು ನ್ಯೂಸ್ ಬಕ್ಕ BBC ನ್ಯೂಸ್ ಬೋಡ ಮತ್ತೆ ಎಂಕ್ ಬಂಡ ಪೇಪರ್ ಒಜ್ಜಿಡ ಪೇಪರ್ ಎಡ್ಡೆ ನಿಜವಾದ ಎಂಜಿನ ಅಂದಿಗೆ ನಮಕ್ ಹೆಚ್ಚ ಕೆಲ ವರ್ಡ್ ನಮ್ಮ ಪೇಪರ್ ಓದನ್ನ ಮಾತ್ರ ಮೈಂಡ್ಗೆ ಬರ್ಬೋದು ಬೆಸ್ಟ್ ಟೀ ಒಂದು ಚಾ ಬರೋಡ್ ನಮ್ಮ ನೀರು ಆತ ಬರ್ನ ಆತ ಮಾತಿರ್ನಾಗ ನೆಂತೆ ಕೊರಂದೆ ಒಂತುವೇನ ಇರೇಗೆ ಅದು ಯಾನ್ ಪಂಡೆ ತೀರಿಕೆ ಚಿಯರ್ಸ್ ಸತ್ಯ ಅನ್ಕೊಂಡು ಇರ್ನ ಪೊಂಜು ಒಂತೆ ಕಮ್ಮಿ ಅನ್ನೋದು ಹೊರ ಶಾಪ್ ಹೊರ ಸ್ಲೋ ಹೌದಾನೆ ಚಾ ಬರ್ಲಿ ಅದು ಎಂಕಲ್ ಲೇಟ್ ಅಂಡ ದೈವದ ಉಪದ್ರ ಭೂತದ ಉಪದ್ರ ಅಂದು ನಿಖಿಲ್ ಲೇಟ್ ಹೋಯ್ತ ಉಪದ್ರ ಸೈತಾನ್ ನಾನು ಭಾರಿ ಅಡ್ಡೆ ಚಾಯ್ ಭಾರಿ ಬುರಿ ಜಾಲ ಚೆಕ್ ನೆಂಚಿನಿ ಸಕ್ಕರೆ ಎಲ್ಲ ಮಾಡಿದೀಜಿ ಸಕ್ಕರೆ ನಮ್ಮ ಬಾಡಿ ಉಂಡು నేను బర్పు నేడితే ఆయన మున్సిపాలిటీ తలప ట్యాప్ నీరు పడుతుంది మరి నించి చాయ్ ಇದೀಗ ನೇನೆ ಕಲಂಕ ನೀರು ಕೊರ್ಪುಣ ಬಂಜು ಅತ್ತು ನಮ್ಮ ಶುಗರ್ ಪೂರ ಉಂಡು ಎಂಕಲ್ಡ ಅಂಚ ಶುಗರ್ ಪಾಡುಜ ಚಾ ಓ ನಿಕಲ್ ಪೂರ ಇಲ್ಲದಕ್ಕ ಸೀಕದಕ್ಕಲೇನಾ ಎಂಕ ಗೊತ್ತು ಜಾನ್ ಮರೇ నేను పర్పును సాగు పర్పును కలంక నీరు ಡೆಹರಾಡೂನ್ ಹೊಡಿತ್ತೆ ಶಿಮ್ಲ ಹೊಡಿತ್ತೆ ನೀನು ಒಂಜಿ ತಿಕ್ಕಟ್ ಇಚ್ಚಾಂಡ ಅಂದತೆ ಯಾನ್ ಬೇತೆ ಬೇತೆ ದಿಕ್ಕ ಕಡಪಡ ಒಂಜಿ ತಿಕ್ಕಟ್ ಇಚ್ಚಾಂಡ ಅಂದತೆ ಯಾನ್ ಒಂಜರ ತಿಂಗಳು ಕೇರಳ ಹೊಡ್ಲಿತ್ತೆ ಓ ಮಾರಿ ಇರು ಒಂಜಿ ತಿಕ್ಕಟ್ ಪೋತಿ ಜರ ಅಂದನ ಬೋಡ ಅಂದತೆ ನಂದಿಗುಡ್ಡೆ ಪನ್ನೆನೆ ಬಗ್ಗುಲು ಈರ ఆయన ಸುಮಾರು ಸಾರಿ పంతారు ಮೇರೆ ಇರು ಕಲಿಕಲಿ పండದು ಓಪನ್ ಎಂಕ್ ಅಂಚತ್ತು ಟೇರೋ ಡೋರೋ ಅವ್ರ ಬುಡ್ಕ ಮುಲ್ತ ನಮ್ಮ ಮುಲ್ತ ವಿಷಯ ಮಾತ್ರ ಬರ್ತಿರ್ಲಿ ಇರ್ನ ಊರ್ದ ಇರ್ನ ನೆರಕರೆತ ಅವು ಪುರ ಸುರು ಓಕೆ ಓಕೆ ಇತ್ತೆ ಇರು ಪನ್ಲೆ ಯಾನ್ ಇತ್ತೆ ಸಮಾಜ ಸೇವೆ ಮಲ್ಪುನಾಂಡ ಎಡ್ಡೆ ಸಮಾಜ ಸೇವೆ ಎಂಚಿನ ಮಲ್ಪ ಸಮಾಜ ಸೇವೆ ಪಂಡ ನಮ್ಮ ಬೇರೆ ಬೇತೆರೆಗಳ ತೊಂದರೆ ಡುಳ್ಳೆರು ಅಕ್ಲೆಗೆ ಸಹಾಯ ಮಲ್ಪನ ಅವು ಸಮಾಜ ಸೇವೆ ಬೊಕ್ಕ ಇಂಚಿನ ಅಂದ ಕೇಂದ್ರ ಒಂಜಿ ಅಕ್ಲೆಗೆ ದಾಳಜ್ಜಿ ನಮ್ಮರ್ದ ಆಪುನ ಹೆಲ್ಪ್ ಮಲ್ಪುನ ಅವು ಸಮಾಜ ಸೇವೆ ಬೊಕ್ಕ ಇಂಚಿನ ಅಂದ ಕೇಂದ್ರ ನಮ್ಮ ಸರಿಜಾ ಬೇರೆ ತೆಮ್ಮ ಗೆದ್ದೊಂದುಲ್ಲರ್ದಲ್ಲ ಮಾತ್ರೆ ನೀ ಬೋಡ ಬೊಚ್ಚಪ್ಪ ನಿಗಲ ಮಾತ್ರ ಮಿಲಿಟ್ರಿ ದಾತೆ ಅವು ಎಂಕ್ ಶೂಟ್ ಆವನ್ ನಮ್ಮ ಮೂಲೆ ಪುಣತ ಮುಲ್ಪ ಅಂಚತ್ತೆ ಮನ್ನಿ ಸಮಾಜ ಸೇವೆ ಅಂದ ಬಂಡ ಒಂಜೆಂಚಿನ ಅಂದಕ್ಕೆ ಹಾಸ್ಪಿಟಲ್ ಎತೋ ಜನ ಜೆತ್ತಿನ ಅಲ್ಪೊಲ್ಲೇರು ಅಕ್ಲೆ ಸಹಾಯ ಮಲ್ಪೆರೆ ಜನ ಪೂಜೆರು ಅಕ್ಲೆ ಒಂಜಿ ಪೋದು ಚಾಕ್ರಿ ಮಲ್ಪುಣ ಒಂಜಿ ದಿನ ಅತ್ತ ಮಟ್ಟಿಗೆ ಅವು ಪೂರ ಸಮಾಜ ಸೇವೆನೇ ಸಮಾಜ ಸೇವೆ ಪಂಡದು ಬೊಲ್ದಂಗಿ ಬೊಲ್ದು ಪ್ಯಾಂಟ್ ಬಾಡ್ದು ಅಲ್ಪ ಹೇ ಹೋ ಹಾ ಹೂ ಅವು ಮಲ್ಪುಣ ಮಾತ್ರ ಸಮಾಜ ಸೇವೆ ಅತ್ತು ನುಲ್ಲ ಸಮಾಜ ಸೇವೆ ಇತ್ತೆಂಜಿನ ಅಂದಕ್ಕೆ ನೀರು ತಾಗಿ ಬೆಟ್ಟಿಗೆ ಐತ ಅಕ್ಷರ ಸ್ಪ್ರೆಡ್ ಆದಾನ್ ದುಂಬುದ ಸ್ಪ್ರೆಡ್ ಆವೊಂದಿಜ್ಜಾನ್ ಇತ್ತದ ಐತ ಇಂಕ್ ಅಂಚೋನ್ ಸ್ಪ್ರೆಡ್ ಆವ್
ಐಕ್ ಬಡ್ದು ಭಾರಿ ಜಾಗ್ರತೆ ಕೊಂಡು ಆಂಡಲ ಕೈ ಚಂಡೆ ಒಂದೆ ಕುಂಡ ಕೈ ಪೇಪರ್ ಟಚ್ ಮಾಡ್ಪುಣ ಕೈಗೆ ನೀರು ತಾಗುಜ ಹಿಂಗಿನ ಮಾತುಂಡು ಕೆಲವು ಇಲ್ಲಲು ನಾಯಿಗಳಿರ್ತೇವೆ ಎಚ್ಚರಿಕೆಯಿಂದ ಪಾಡ್ಪೇರು ಐದು ಪಕ್ಕ ಇಂಗ್ಲ ಅವಳು ಗೇಟ್ ತಲ್ಪ ಪಾಡ್ದು ಕೊಂಡು ಐಕ್ ನಾಯ್ದು ಕಡೆ ನೇರ್ಪೆ ಕೆಲವು ಇಂಚಿನ ಅಂದಕ್ಕೆ ಕಂಡನಿ ಬಿಡದು ಸರಿಯ ಪೂಜಿ ಕಂಡನಿ ಪೇಪರ್ ಅಲ್ಪ ಪಾಡ್ದು ಬೋಂಡ ಪಿದೆ ಪಾಡ್ದು ಬೋಂಡ ಕಂಡನಿ ನೇರ್ಪೆ ಬೊಟೆದಿಗೆ ಉಲಾಯ್ ಕಂತು ಕೊರ್ನ ಐಕಲ ಕಂಡನಿ ನೇರ್ಪೆ ಇದನ್ನು ಅಡೆಬೋತುನಿ ಅಲ್ಲಗ ಇಟ್ಟಿದ್ದಾರೆ ಕೊರ್ಪುನಿ ಅಲ್ಪ ತೀರ್ಥ ದಿನ ಉಂಟು ಜಾ ಎಂಚಿನ ಮಾತ ಕೇನೋಡು ಗೊತ್ತುಂಡಿ ಅವಾಂಡ್ ಪೇಪರ್ ತಿಂಗಳು ಗಟ್ಲೆ ಕೊಂಡದು ಕೊರ್ಂಡೆ ಆಯ್ತಾ ಕಾಸಿಗೆ ಏನ್ರ ಬೋನಕ ನಮ್ಮ ಇಲ್ಲಾಡಿ ಸಾಲಕ್ಕೆ ಏನ್ರ ಪೋಯ್ಲಕ್ಕ ಮಲ್ಪಿರಕ್ಲು ಕಾಸು ಬರ್ಪುಜಿ ಮೇರೆ ಓ ಮಿಲಿಟ್ರಿ ಕಾಸು ಬರ್ಪುಜಿ ಕಾಸು ತಿಂಗಳು ಗಟ್ಲೆ ಕಾಪೋಡು ಬಡ್ಡಿಗೆ ನೋಡು ಕಾಸು ಬಡ್ಡಿ ಏರು ಬಡ್ಡಿ ಅದು ಲೇಟ್ ಏರ್ ಆಪಿರತ್ತೆ ಬಡ್ಡಿ ಸಮೇತ ಕಾಸು ವಸೂಲು ಬಾಯಿಡ್ ಪನೀರ ಸುಲಭ ಅವು ಮತ್ತೆ ಆಪನ ಓಪನ ಪಕ್ಕ ಬಡ್ಡಿನ ಚಡ್ಡಿನ ಹೌಜಾ ಅವು ಮತ್ತೆ ಆಪಿಜಿ ಬಂಗೊಂಡು ಓಹೋ ಹೆಂಗೆಲ್ಲ ಬೇಲೆ ತೂಣ ಮಾತ್ರ ತೋಜು ಈತ ಪುರ ಕೆಲವೇರು ಚೊರೆ ಮಲ್ಪನಾಗ ಇರು ಪಿರ ನೆರ್ಪಾರ ಆಗಲಿಕ್ಕೆ ಬೇರೆ ಅಂದೆ ವರಾರ ಅಂಚ ಮತ್ತೆ ಪನ್ ಪ್ಯಾನ್ ಈ ರೀತಿ ಪೇಪರ್ ಕೆಲವು ಸರ್ತಿ ಈ ಬರ್ಸಬ್ರ ಬನ್ನಾಗ ಇಲ್ಲದುಲೈಬೋದು ವಾಡ್ನ ಇರು ಎಂಚ ಇಲ್ಲದಲ್ಲ ಅವಕ್ಕೆಲ್ಲ ಸರ್ ಜತ್ತದು ಉಲಾಯ್ಬೋದು ಮಾಡುವ ಅವು ಮಸ್ತ್ ಟೈಮ್ ಎಷ್ಟತ್ತ ಇರೇ ಒಂದು ಅಲ್ಪದಲ್ಲ ಗೇಟ್ ವ್ಯವಸ್ಥೆ ಇಜ್ಜತಿ ಗೇಸ್ತ್ರು ಎಂಜಿನ ವ್ಯವಸ್ಥೆ ಅವು ಇದು ಹೊಂಟತಿ ಬರುತ್ತೆ ಪೈಪು ಪೈಪ್ ಇತ್ತ ಒಂದು ಸಿಸ್ಟಮ್ ಬೈತಿರತಿ ಇಂಥ ಪೈಪ್ ಅಡ್ಡ ಕಟ್ಟುನಿ ಆಯ್ತಾ ಉಲ ಇಂಥ ನಮ್ಮ ಪೇಪರ್ ಓಡು ಯಾನ್ ಜೋಗ ಅಡಿನಲ್ಲ ವಾಂಟೆಡ್ ಪೇಪರ್ ಪಾಡು ಯಾನು ವಾಂಟೆಡ್ ಪಾಡ್ನಿ ಇರು ಹೊಂಟೆಗೆ ಪಾಡು ಯಾನು ವಾಂಟೆಡ್ ಪಾಡು ಯಾಕಂದ್ರೆ ಎಂಡ ಎಂಗೆಲ್ಲ ಕೇರಳೋಡು ಒಂದು ಜವನಿ ಆ ವಾಂಟೆಡ್ ಪೇಪರ್ ದಿಯರಂದು ಇಂಚ ಕೈ ಬಾಡ್ತೀನಿ ಆಯ್ತಾ ಉಲಾಯಿ ಮರಿ ಕುಲ್ತೀನಿ ಟಕ್ ಅಂದು ಕೊಡತ್ತೀನಿ ఆయన పేపర్ ఆనిగే లాస్ట్ సైతేనా సైతే సైతే జే ఒక పుట్టి ఇదేనా ఇంకే కెపి పుటాతిని కొడతిని వండ పోయేంది లెక్క ಇರೇಗೆ ಹೆಲ್ಪ್ ಮಲ್ಪುನೆಟ್ಟಿ ಅಂದಲ್ಲ ತಿರತು ಎಂಚಿನ ಹೆಲ್ಪ್ ಬೋರ್ಡ್ ಮನ್ಲಿ ಹೆಲ್ಪ್ ಹೆಂಗ್ ದಾಲ ಬರ್ಚನ್ನ ಇದು ಮಿಲಿಟರಿ ಪುಂಜು ಬರ್ಪುನ ಪಿರ ಇರ್ನ ಏರ್ನಲ್ಲ ಇರ್ನ ಬಡದಿನ ವಹಿವಾಟು ಹೆಂಗೆ ಕೊರ್ಚಪ್ಪ ಆ ಪುಂಜ ಬಾಯಿ ದೆತ್ತನ ಕಂದೋಡಿ ಇಡಗೆಲ್ಲಿ ಇರು ಮಿಲಿಟರಿ ಇರ್ನ ಕೋಟ ಬರ್ಪುಂಡತ್ತ ತಿಂಗಳು ಆಯ್ತು ಒಂಜಿ ಬಾಟ್ಲಿ ಹೆಂಗೆ ಕೊಡ್ತುವಾರು ಮಾರ ಒಂಜಿ ಬಾಟ್ಲಿ ಈ ಎಂಚಿನ ವಡ್ಪರಿಗೆ ಆ ಮಿಲಿಟರಿ ತಿಂಗೋಲುಕು ತಿಕ್ಕುನ ಕೋಟ ಎಂಕೆ ವಾರಕ್ಕೂ ಎಂಕೆ ಯಾವುಜಿ ಒಂಜಿ ವಾರಕ್ಕೂ ಇರೇಗೆ ಹೊಲ್ತಿಡ್ದು ಹೊರಪಿನಿ ನಾನು ಕೈರಿನ ಕಾರ್ಗೆ ಸಾಕ್ಸ್ ಬಾಡ್ ಅಂದ ಕುಳ್ಳಾರ ರೇಗ ಶುಗರ್ ಕಂಡಾವಟ್ಟೆ ಉಂಡು ಅನ್ನೋದು ಶುಗರ್ ಅತ್ತ ಉಮಿಲ್ ತುಚ್ಚುಂಡು ಉಮಿಲ್ಗೆ ಮಾತ್ರ ಉಮಿಲ್ ತುಚ್ಚುಂಡು ಇತ್ತೆ ಬರ್ಸದ ಟೈಮ್ ಉಂಡತಿ ಅಲ್ಪ ಮುಲ್ಪ ಪುರ ಡೆಂಗು ಗಿಂಗು ಉಂಡು ಗೆತ ಯಾನ್ ನಿಜವಾದ ಸತ್ಯವಾದ ಬಂದಾಗ ಏನು ಚಾಬರ್ರ ವೈದಿನತ್ ಅವೇ ಬಾಟ್ಲಿಗೆ ಏನ್ರ ಎಂದು ಕುಳಿದೀನಿ ಐಕೀರ್ನ ಬೊಡೇದಿ ಗಲಿಗಲಿಗೆ ಬರ್ತನೆ ಐಕ ಕ್ಯಾನಂದ ಕುಳಿದೀನಿ ಏನು ಉಂಡ ತೂಪೆ ಅನ್ನು ಮಿಲಿಟರಿ ಹತ್ತಿಡಲ್ಲ ಓ ಫಿಲಮಿನ ಆ ಪುಂಜೋಡ ಪರ್ಮಿಷನ್ ಕೇಂದ್ರ ಹೆಂಗ್ ಕೋರೋಡ ಚಪ್ಪ ಇಜ್ರ ರಾತ್ರಿ ಜಫರ್ ಬುಡ್ಬುಜಿ ಅವು ಯಾನ್ ಪೋಡ ಬೊಕ್ಕ ಕೇಳಿ ಕುಲ್ಲೆ ಫಿಲಮಿನ ಅತಿ ಆ ಪುಂಜ ಬುಚ್ಚಿ ದರಿದ್ರ ಫಿಲಮಿನ ಹಾ ಕಾಲದಲ್ಲೇ ಆಯ್ ಬಾಟ್ಲಿ ಮುನಿ ಆಸಾ ಗೋಬಿತೇರು ಬಾಟ್ಲಿ ಆಸಾತ ಇಂತೆಲ್ಲ ಚಿನ್ನಲ್ಲ ಹೇಳ್ತಲ್ಲ ಜ್ಯೋತಿ ಜೇದು ಮಾತಾರು ಹಾರು ಹಾರು ಪಕ್ಕಡೆ ಕೇಣಿ ಅದೇ ಧರ್ಮಗ ವಿಷ ಕೊರ್ಪಿನ ಜನ ಅತ್ತೊಂದು ಈ ರೇಂಜಿನ ಕೇಣುನಿ ಬಾಟ್ಲಿ ಓ ರಾಮ ವಾಪಟ್ಟ ಓತಿನ ಕಂಡ ನೀರ್ನ ಎಂಗ್ ಒಂಚೂರು ಕೊರ್ಪಜರ್ ಆರು ಬರ್ಪಿನಿ ಅದ ನಿಕಲ್ನೆ ಹೆಚ್ಚ ನಿಕಲ್ ರಡ್ಜಲ್ಲ ಪಾಡು ಇರೇ ಒಂಜಿ ದೀಪೆ ಅನ್ ಒಂಜಿ ದೆಂಗ ದೀಪ ಇರು ಅವ ಇರ್ನ ಸಾವಿರ್ನ ಈರು ದೆತ್ತು ಕೊರ್ಪಾಂಡದು ನೇ ನನ್ನ ಈರು ಕೊರೋಡು ಪಂಡೆ ಮೆಲ್ಲ ಪಾತಿರ್ಲಿ ಮೆಲ್ಲ ಆ ಪೊಂಜು ಆ ಪೊಂಜೋ ಎನ್ನಡ ಮೆಲ್ಲ ಪಾತಿರ್ದು ಪಂಡುಂಡು ಪಂಡದು ಪೋಂಡು ಇರೆಗ್ ಒಂಜಿ ದೀಪೇನ್ ಇರೇಗ ಒಂಜಿ ದೀಪೆ ಅತ್ತೇ ಒಂಜಿ ಬಾಟ್ಲಿ ದೀಪೇನ್ ಪಂಡದು ಪೋಂಡು ಆ ಪೊಂಜೋ ಅವು ಅಂಚೆ ಪಕ್ಕಡೆ ಬತ್ತಿನ ಪೂರ ಜನಕ್ಲ ಪನ್ಪುಂಡಿ ಅವು ಕೊರ್ಪುಜಿ ಅಂದ ಅವು ಕೊರ್ಪಿನಿ ಆನ್ ಮಾತ್ರ ಮನಸ್ಸು ಎನ್ನ ಮಾತ್ರ ಅದ ಅತ್ತೆ ನಿಕ್ಲಿಗೆ ಜೋಕುಲಿಜ್ಜ ಅವು ಒಂಜಿ ಬಾರಿ ಬಂಡ ಟೆಸ್ಟ್ ಮನ್ ಪಾಯ್ಜಾರ ಒಂಜಿ ದೇವೇರು ಕೊರ್ತುಜಾರ ಇರೋ ಪೂರ ಬಾಡಿ ಕರೆಕ್ಟ್ ಉಂಡು ಮರ್ರೆ ಎಂದು ಸಾರಿ ಜೋಡಿ ಶುಗರ್ ಉಂಡತಿ ಐಟಿ ಒಂಚೂರು ಪ್ರಾಬ್ಲಮ್ ಉಂಡವಣದ ಆತ ಟ್ರೈ ಮಲ್ತೊಂದುಲ್ಲ ತೂಕ ನನ್ನ ಬಂಡ ಒಂದಕ್ಕೆ ದತ್ತುಗೆ ತೊಂದ್ರೆ ಹತ್ತುದತ್ತುಂಡು ಯಾನ್ ಅವ್ಯೋ ತೋಪುನಿ ಪೊಂಜೋ ಈ ಪ್ರಾಯ ನಮ್ಮ ಓದು ಪೊಂಜೋದಲ್ಲ ಕಲ್ಲುದಲಕ ಉಂಡು ಮರ್ರೆ ಇರೇ ಪೊಂಜೋನ ಮಿತ್ತದ ಕನ್ನಿ ಅಂಚತ್ತ ಪೊಂಜೋ ಅಡ್ಡ ಹುಷಾರ್ ಅದಲ್ಲ ದಾಬಂಡ ತುಳು ಇರೆಲ್ಲ ಬಿಡ್ದು ಬರ್ಪುಜಿ ಆ ಪೊಂಜೋ ಆ ಪೊಂಜೋಲ ಬಿಡ್ಪುಜಿ ಅಂಚಿನ ಪೊಂಜೋ ಅಂಚಿನ ಪೊಂಜೋ ಪಾತೆರಗುಲ ಇಲ್ಲಡ್ ಒಂಜಿ ಆರು ಪಡಿ ಆರಂಚೆ ಇರು ಪೊಡಿಚ್ಚಿ ಎಲ್ಲ ಇಲ್ಲಡ್ ಒಂಜಿ ಅಂಚಿನ ಪೊಂಜೋ ಉಪ್ಪೋಡು ಅದೇ ಅತ್ತು ಅಂದ ಒಂದು ಈ ಒಂದೇನೇ ಬೇಲೆ ಏತ್ ಸಮಯ ಮಲ್ತೊಂದು ಉಪ್ಪುವರಿ ಇರು ಪೇಪರ್ ಬೊಕ್ಕ ಒಂದು ಇಂಚಿನ ಎಣ್ಣೆನ್ ಬಿಡ್ಕೊಂಡ್ರಪ್ಪ ಪೇಪರ್ ಬೊಕ್ಕ ಪೇರ್ ಹಾ ಪೇಪರ್ ಬೊಕ್ಕ ಪೇರ್ ಮಾರು ಪೇರ್ ಏತ್ ಸಮಯ ಮಲ್ಪಲಿರಿ
ನಾಲ್ಕು ವರ್ಷ ಮಲ್ತಾರು ಹಾ. ನನ್ನ ಇದೇ ಪರಬೇದ್ ಬಂದಾಗ ಆಪುಂಡ ನನ್ನ ಏತ್ ತಮ್ಮ ಹಿಂದೆ. ನಮಸ್ತೆ ವಿಲೋಮ. ಇರಡ ಒಂಚೂರು ಪಾತೆರ್ ಇತ್ತಿಂಡ ಪಾತೆವ ಎಂಕಲ್ ಪಾತೆರ್ನ ಗಾಜನ ಬೋಡ ಇರು ಮುಲ್ಕೆನ್ಲೆ ದಾದಿ ಏನ್ ಕೊಂಚ ಆಧಾರ್ ಕಾರ್ಡ್ ಅಡ್ರೆಸ್ ಚೇಂಜ್ ಮಾಡ್ಪರಿತ್ತಂಡಿ ಒಂಚೂರು ಹೆಲ್ಪ್ ಮಾಡ್ತೀವಿ ಇರೇಗ ಆಧಾರ ಅತ್ತಿ ಯಾನೆ ಇರ್ನ ಆಧಾರ ಅಂದಿನ್ನಿಲಿ ಆಜಂಟ ಊಲ ಆಪಿಚಿ ಯಾನ್ ಇರೆಗ್ ಫುಲ್ ಆಧಾರ ಮಲ್ತು ಕೊರ್ಪಾನ್ ಇರೆ ನನ್ನ ನಂಬಲಿ ಈರಿ ಒರ್ತಿ ಪುನಕ ಯಾನ್ ಬರ್ಪಾನ್ ನಮ್ಮ ಐತ ಡಾಕ್ಯುಮೆಂಟ್ಸ್ ಕೊರ್ ನಾನು ಆಧಾರ್ ಕಾರ್ಡ್ ರೆಡಿ ಡಿಸ್ಕಸ್ ಮಾಡ್ತು ಮಲ್ಪ ಹಾ ನಾನು ಎಲ್ಲೆಡ್ದು ಬೊಕ್ಕ ಪೇಪರ್ ಬಂದ್ ಈ ಜನ ಇರೆಗ್ ಸರಿಯಾದ ಪಂತಿನ ಆಧಾರ ಇವತ್ತು ಬತ್ತಾನ ಅಯ್ಯೋ तू काले बो मारताय साहेबा तुझ्या लगी जाण्यातले पुरा काम काच्या लगी जाता अंगापासून बो मार तू शांत गंची ಕಾಲಿಂಗಿ ಡೆಹ್ರಾಡೂನ್ ಅವಳು ಡೆಹ್ರಾಡೂನ್ಗೆ ಎಂದು ಜರ ಬೆಳ್ತಂಗಡಿಯ ಯಬ್ಬ ಅವು ಅಂಚಿ ಅವಳು ಅವು ನಾರ್ತಡ್ ಉಲೈ ಅಡೆಗೆ ಓ ಅವ್ಲು ಅವು ಎಂಕ್ಲ ಸರಿ ಗೊತ್ತು ಸ್ವಲ್ಪ ಅವನದು ಒಂದು ಮಿನಿಟ್ ಸ್ವಲ್ಪ ಅವು ನಾರ್ತಡ್ ಅದ ಇಂಚ ಒಂದೊಂದು ಪೇಪರ್ ಓದು ಅವು ಪೂರೆಟ್ಲ ಅಂಚೆನೆ ಉಂಡ್ಯಾ ಪೂರೆಟ್ಲ ಮಗಲ್ ನೆಟ್ ಮಾನುಡ್ಚಿ ಅವು ಮಾತ ಬಚ್ಚಿ ಅಲ್ಲ ಅವು ಪುರ ಬುಡ್ಚಿ ಪೂರೆಟ್ಲ ಉಂಡವು ಪೂರೆಟ್ ಇಂಚಿ ಹಾ. ಅಲ್ಲ ಅದರ ಗೊತ್ತುಂಟು ಮಗ ಅಡೆ ತರಿಯೋಳು ಇರನ್ నేను పర్పును సాగు పరుపు కలంక నీరు రేపు బర్లే ಮುರ್ಚಿ బాయ్ పడదే ಮುರ್ಚಿ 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 ಬಲ್ಲೆ ಜೇದ ನೆಕ್ಸ್ಟ್ ವಾರ್ಡ್ ನೆಕ್ಸ್ಟ್ ಒಂದು ಪಾಡು ಅಲ್ಲಿ ಯಾರು ಕಂಡಬಟ್ಟೆ ಎಂದು ಮಲ್ದಿರಿ ಜ್ಯೂಸ್ ಮತ್ತು Be like Bola.